ವೆಲ್ಕಮ್ ಟು ಬಾಲಾಜಿ ತುಳು ಲಾಗ್. ಇನಿ ನಮ್ಮ ಮಾನೆ ಮಠಕ್ಕೆ ಹೋಗಲ್ಲ, ಮುಖ್ಯಪ್ರಾಣ ದೇವರನ್ನ ಮಾನೆ ಮಠಕ್ಕೆ ಹೋಗಲ್ಲ. ಇನಿ ಅಲ್ತ ವಿಶೇಷ ದಾನ ಬಂದ ಶನಿವಾರ ದಾನಿ ರಂಗ ಪೂಜೆ ಪಕ್ಕ ಭಜನೆ ನಡಪುಂಡು. ಈಗಲೇ ಭಜನೆ ಎಲ್ಲ ರಂಗ ಪೂಜೆ ಎಲ್ಲ ಎಂಚೆ ನಡಪುಂಡು ಎಂಚೆ ಆಪುಂಡು ಪಂಡು ತೂಕ ಬಲೆ ಪೊಯ್ ತೋಲಿ ನಿಗಲಿ ದೂರಡು ತುದೆ ಚೋಜುಂಡು ಪಂಡ ತುದೇತ ಮುಟ್ಟದೆ ಎಪ್ಪುನು ಮಾನೆ ಮಠ. ನಮ್ಮನೊಟ್ಟಿಗೆ ನೀ ಅಂಕಲ್ನ ಫ್ರೆಂಡ್ ಎನ್ನ ಫ್ರೆಂಡ್ ವೆಂಕಟೇಶ ವೆಂಡಲ್ಲಿ ನಮಸ್ಕಾರ ತುಲ್ಲಿ ಬೇಗ ಮುಲ್ತ ಅಂತ ಮಾನೆ ಮಠಕ್ಕೆ ಅಂತ ಮುಟ್ಟ ಮಗನಿಲ್ಲ. ನಮಕೊಂಚೂರು ಮಿಟ್ಟುಬೋಡು 1 ಕಿಲೋಮೀಟರ್ ಆಪುಂಡು. ನಮಕ್ ಉಂಬೆಗಾಣ ಮೂಲೆ ಒಂಜಿ 3/4 ಇಪ್ಪು ಕಿಲೋಮೀಟರ್ ಆತಿ ಬಕ್ಕ ಮಾನೆ ಮಠ ಇಂಚಪ್ಪ ಮುರನಿ ಮೂತಿಂಗೊಲ್ಪಿರ ಬ್ರಹ್ಮಕಲಶ ಅಂಡೆ ಚುರುಂಬೆ ಗೊತ್ತುಂಡು ಮಾನೆ ಮಠದ ಈನ ಪಂಡ ಎಂಚ ಏಟ್ ವರ್ಷಡಿಂಚಿ ಉಂಡು ಈನ ಪೂರ ಮುಲ್ಪ ಸೇವೆ ನಡಪುಂಡು ಬಂದು ಪನ್ಪೆ ವೆಂಕಟೇಶ ಬನ್ ಒಂದು ನಮಕ್ ಸ್ವರ್ಣ ಸುದೇತ ಬರೀ ಟಿಪ್ಪು ನಂಚಿತ್ತಿನ ಶೀರೂರು ಬೊಕ್ಕ ಪುತ್ತಿಗೆ ಮಠ ತುದೆ ಬರಿ ಟಿಪ್ಪು ನಡುಟು ದಿಕ್ಕು ನಂಚಿತ್ತ ಮಾಣೆ ಮಠ ಒಂದು ಸ್ವರ್ಣ ಸುದೇತ ಬರೀ ಟಿಪ್ಪು ನಂಚಿತ್ತಿನ ಮಠ 500 ವರ್ಷದ ಜಾಸ್ತಿ ಇಪ್ಪು ಇತಿಹಾಸ ಈ ಮಠ ಕೊಂಡು ಒಂದು ಮಸ್ತ್ ಪಿರಾಕಿಡ್ ಅದಮಾರು ಮಠದ ಯತಿ ಪರಂಪರೆಡ್ ಬರ್ಪುನ ಮಹಾ ತಪಸ್ಸುಲೇನ ಕೈಟ್ ಪ್ರತಿಷ್ಠಾಪನೆ ಆತಂಡು ಬೊಕ್ಕ ಒಂದು ಕೃಷ್ಣ ಮಠಕ್ಕೆ ನೇರವಾದ ಸಂಬಂಧಪಟ್ಟಿನ ಮಠ ಪಂದು ಪೋಯ್ಸತ್ತಿ ನಡೆತಿನ ಪ್ರಶ್ನೆ ತೋಜುದು ಬೈದಂಡು ಅಂಚಾಪನಾಗ ಮುಲ್ಪ ಪ್ರತಿದಿನ ಪೂಜಾ ಪುಂಡು ಕಾಂಡೆ ಬಯ್ಯಗ್ ಅಂಚನೆ ಪ್ರತಿ ಶನಿವಾರ ರಂಗ ಪೂಜೆಲ ಬೊಕ್ಕ ಭಜನೆ ನಡಪುಂಡು ದೇವರಿಗೆ. ಅಂಚನೆ ವರ್ಷದ್ದು ಪ್ರತಿ ವರ್ಷ ಹನುಮ ಜಯಂತಿ ದಾನಿ ದೇವೇರ್ನ ವಾರ್ಷಿಕ ವರ್ಧಂತೋತ್ಸವ ಆನಿ ಬಯ್ಯಗ್ ಮುಲ್ಪ ಇಪ್ಪುನ ವರ್ತೆ ಪಂಜುಗ್ಲು ದೈವಗಳು ನೇಮೋತ್ಸವ ಹಾಕೊಂಡು ಮರುದಿನ ಮುಲ್ಪ ಆಸುಪಾಸದ ಮಾತ ಭಜನಾ ಮಂಡಳಿ ಸೇರ್ದು ಮುಲ್ತಮ್ಮ ಶ್ರೀ ಮುಖ್ಯಪ್ರಾಣ ಭಜನಾ ಮಂಡಳಿ ಬಂದು ಉಂಡು ಪ್ರತಿ ವರ್ಷ ಭಜನಾ ಮಂಗಳೋತ್ಸವ ಆಪುಂಡು. ನಮ್ಮ ಸ್ಥಳೀಯ ವಾಯಿನಂಚಿತ್ತಿನ ಭಜನಾ ಮಂಡಳಿ ಬತ್ತದು ನಮ್ಮ ಹನುಮ ಜಯಂತಿದ ಮರು ದಿವಸ ಬಯ್ಯಗ ಆಜಿ ಗಂಟೆ ಹಿಡ್ದು ಮರುದಿನ ಕಾಂಡೆ ಆಜಿ ಗಂಟೆ ಮುಟ್ಟ ಭಾರಿ ವಿಜೃಂಭಣೆಟ್ಟು ಭಜನಾ ಮಂಗಳೋತ್ಸವ ನಡಪುಂಡು. ಅಂಚನೆ ತುಯರ್ ಮಾನೆ ಮಠದ ಈನ ಪೂರ ಕಾರ್ನಿಕೊಂಡು ಬಂದು ಅಂಚನೆ ನನ್ನ ನಿಗಲೆ ಭಜನೆದ ವಾಪುಂಡು ಐತ ಒಂಜಿ ಎಂಚೆ ನಡಪು ಬಂದು ತೋಪವೆ ಬಕ್ಕ ಅಂಚನೆ ರಂಗ ಪೂಜೆ ಎಂಚೆ ನಡಪು ಬಂದು ತೋಪವೆ. ನನ್ನ ಪೋಯಿ ನಮ್ಮ ಮಾನೆ ಮಠ ಪೋಯಿ ಅವೇ ಬಕ್ಕ ಮಾನೆ ಮಠ ಸಿಕ್ಕ ನಮ್ಮ ಫೈನಲಿ ಅಂಕಲು ಮಾನೆ ಮಠಕ್ಕೆ ಬತ್ತ ತೋಲಿ ನಿಗಲಿ ಅವನ ಮುಖ್ಯ ಪ್ರಾಣ ಮಾನೆ ಮಠ ಬರೋದಿಲ್ಲರು ಭಜನೆಗೆ ಮಾತ ತೋಲಿ ಅಲ್ಲಿ ಭಜನೆ ಸುರಾತಿಜಿ ನನ್ನ ಸುರಾವಡು ಇನಿ ಮಧ್ಯಾಹ್ನ ಕೊಟ್ಟು ಹೋಮ ಆಗ್ತಂಡು ಅಂದು ಭಜನೆ ಸ್ಟಾರ್ಟ್ ಆಗ್ತದೆ.
ಮಾನೆ ಮಠದ ಶನಿವಾರದ ಭಜನೆ ಬಕ್ಕ ರಂಗಪೂಜೆ ಎಂಚ ಮಂತ್ರಿಯರು ಈ ಲಾಗ್ ನೀಟೇಗೆ ಎಂಡ್ ಮಾಡ್ತೊಂಡ್ಲೆ ನಮ್ಮನ್ನ ನೆಕ್ಸ್ಟ್ ಲಾಗ್ ಸಿಕ್ಕುವ ಆಂಡ ಈ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಾಕಿ ಸಪೋರ್ಟ್ ಮಲ್ಪಲೆ.